ಹಾಯ್ ನಮಸ್ಕಾರ ಮಾತೆರೆಗ್ಲ Manjula love from Tulunadu YouTube ಚಾನೆಲ್ಗೆ ಮಾತೆರೆಗ್ಲ ಸ್ವಾಗತ. ಸ್ವಾಗತ ಸುಸ್ವಾಗತ. ವಾವ್, ಎಂಚಿನ? ಸಂತೆ ಮರಿಂಬಿ ಐಕುಲ್ నువ్వు నాలుగు చల్పట్టు కట్టుపోతా. ಓಯ್ನೋ, ಒತ್ತುಲ ಒತ್ತುಲ. ಉಗುರು ಉಗುರು ತಾಗುನು, ಉಗುರು ತಾಗುನು. ಈ ಮ್ಯಾಚಿಂಗ್ ಮ್ಯಾಚಿಂಗ್ ದುವಿನ. ಉಗುರು ತಾಗುನು, ಉಗುರು ತಾಗುನು ಆಯ್ತಾ? ಉಗುರು ಬಾರಿ ಜೋರು ಉಂಡು ಅಲ್ಲ, ಉಗುರು ಬಾರಿ ಶಾರ್ಪ್ ಉಂಡು. ಏನು, ಡಾಬರ್ ಮ್ಯಾನಾ? ಅಲ್ಪ ಒಂಜಿ ಎದುರುಂಜಿ. ಡಾಬರ್ ಮ್ಯಾನ್ ದಲ್ಕೊಂಡಿ. ಐತೆ ಕ್ರಾಸ್. ಈರನೆ ಪಂಚದಾರ ಖಾಲಿ ಉಂಡು. ಏನೋ ಕೊರಿಯರ್. ಐನ್ ಕಿನ್ನಿತ್ತನೆ ಮೂಜಿ ಪಣ್ಣು ರಡ್ಡಾಣು. ನನೊಂಜಿ ನನೊಂಜಿ ಇಂದು ಕಲರ್ದ ನಾಯಿದು ಮನ ಇನ್ನತ್ತು ಫುಲ್ ಪ್ಲೈನ್ ದಾಲಜ್ಜ ಐತೆ ಅಲ್ಪ ನಾಯಿ ರೈತ ಪೂರ್ದಿನಿ. ಅವು ಇತ್ತಿಗೆ ಕಿನ್ನೆಲ್ಲ ಮಾರ, ಇತ್ತಿಗೆ ಮಂಡೆ ಉಂಡು ನಾಲೆತ್ತಲ್ಲ. ಮಿ ಪೂರ ಪೇರು ಒಯ್ದಿನಿ, ಮಿ ಪೂರ ಪೇರು ಒಯ್ದಿನಿ, ಮಿ ಪೂರ ಪೇರು ಒಯ್ದಿನಿ, ಗೊತ್ತುಂಡು. ಏ ತಿಂಗಳು? ಒಂಜಿ ತಿಂಗಳು. ಕಂಚನೆ ಪಾಡು ಆಯ್ಕೊಂಡು ರೋಮಲ್ ಆಯ್ಕೊಂಡು. ಈ ಬೊಚ್ಚು ಈಗ ರೋಮ ಪರಿ ಒಂದು ಪರಿ ಉಂಡು ಮಗ ಆಯಪ್ಪುಂಡು ಬಂಜೆ. ಬೊಚ್ಚು ಬೊಚ್ಚ ಈಗ ಬೇನಪ್ಪ ತುಲೆ. ಎಂಕಲ್ನ ಹೊಸಾತ್ ಗೆಸ್ಟ್, ಎನ್ನ ಹೊಸ ಬಾಲೆ ತುಲೆ, ಎನ್ನ ಹೊಸಾತ್ ಬಾಲೆ ತುಲೆ, ಎನ್ನ ಹೊಸಾತ್ ಬಾಲೆ ತುಲೆ, ಎನ್ನ ಹೊಸಾತ್ ಕೊಂಡಡದ ಬಾಲೆಂಬೆ. ನೀಕ್ ಏನದಿ ಕಂಬೆ ಪುದರ್? ನೀಕು ಚಿಂಟು ಪಿಂಟು ದಾಲ ಬೊಚ್ಚಿ. ನಾನು ರಾಕಿ ದೀಕ, ನೀವು ರಾಕಿ ಜಾಕಿ ಪೂರ ಒಟ್ಟೊಟ್ಟಿಗೆ ಹಾಪುನಂದದ. ನನ್ನ ಬಾಲತ್ತಲ್ಲ ಹೊಸಾತ್. ನಾನು ಬ್ಲ್ಯಾಕ್ ಆಯ್ ವೈಟ್ ಮೇ ಲಕ್ ಲಕ್ ತುವಿ. ನಿಗಲ್ನ ಏನು ವಾ ಕಂಪೆ ನಿಗಲ್ನ? ಅವಾಯ್ತು ಎಲ್ಪು ನಾಟಕ ಅನ್ಪುನ. ತುಲೆ ಅಂಚಿಡೊಂಜಿ ನಾಯಿ, ಇಂಚಿಡೊಂಜಿ ನಾಯಿ, ನಡುಟೊಂಜಿ ನಾಯಿ, ಮೂಜಿ ನಾಯಿ ಆಯ್ದ. ಅವು ಸಾನ್ನಿದ್ಯಾವ ಸಾನ್ನಿದ್ಯಾವು. ಅದು ಪಾಪ ಉಲ್ಲೋನು ಎಂತ ಜೋರುಂಡೆ. ಇಲ್ಲಗ ಹೊಸತ್ ಗೆಸ್ಟ್ ಒಂದು ಕೂಕುರು ಕಂದಿರು ನೀರಂತಿಲೆ. ಮೇರ್ ಪೊಯ್ನ ಅಲ್ಪ ಐತ ಅಪ್ಪೆಗ್ ಒಂದು ಬ್ರೆಡ್ ಬನ್ನು ಪೂರ ಪಾಡೊಂದಿತ್ತೆರ್ಗೆ. ಐತ ಅಪ್ಪೆದ ಒಂದು ಕೂಕುರು ಬಾರಿ ಶೋಕುಂಡು. ಇತ್ತೆ ಇಂಚ ಉಂಡು ನನ ಅಂತೆ ಅಪ್ಪೆನ ಮಿರೆ ಪೇರು ಮಾತ ತಿನ್ಪಿನ ಅಂತೆ ದಿನ ಸ್ಟಾಪ್ ಆದಿಪ್ಪುಂಡು. ಅದಾಗ ಒಂಚೂರು ಬಚ್ಚಿದ್ ಪೋವು. ಇತ್ತೆ ಒಂಚೂರು ಬ್ರೆಡ್ಲ ಬೊಕ್ಕ ಪೇರ್ಲ ಮಿಕ್ಸ್ ಮಲ್ತುದು ಪಾಡ್ದೆ. ಐಕಿತ್ತೆ ಪುದರ್ ಒಂಜಿ ಸೆಲೆಕ್ಟ್ ಮಲ್ದೆ ಆನ, ಚಾರ್ಲಿ ಪಂದ್. ದಾಯೆ ಪನ್ನಗ ಅವು ಇಂಚ ಜಪ್ಪುನಗ, ಎಂಕ್ ಇಂಚ ಜಪ್ಪುನಗ ತೂನಗ ಅವು ಚಾರ್ಲಿ ಪಿಕ್ಚರ್ದ ಚಾರ್ಲಿನ್ ತೂಯಿಲಕ ಆಂಡ್. ಅಂಚೆ ಅಪ್ಪ ಚಾರ್ಲಿನ್ ಪುದರ್ ದೀನ್. ಪಾಪ ಉಂಡು ಮಾತ್ರ. ಇತ್ತೆ ರಾತ್ರಿ ಗೊತ್ತುಜ್ಜಿ ಇತ್ತೆ ಎಂಚ ಕಲ್ಪೊಂಡು ಏನು ಎಂಚ ಉಂಡು. ಚಾರ್ಲಿ, Charlie, Charlie, ನಿದ್ರೆ ಆಪುಂಡಾ? ಕೊಚ್ಚುವನಾ ಚಾರ್ಲಿ? చెప్పులావా? ನಮಸ್ಕಾರ ಮಾತಿರೆಗ್ಲ. ನಾನು ಮನದಾನಿದ ವಿಡಿಯೋ ಮಲ್ತೊಂದುಲ್ಲೆ. ಅಂತೆ ಹೆಲ್ತ್ ಮಾತ ಅಂತೆ ಸರಿ ಇಜ್ಜಿ, ಪಾತೆರ್ನ ಗೊತ್ತವು. ದಾದನ್ನಗ ರಾತ್ರಿ ಇಡಿಲ ಚಾರ್ಲಿ ಒಂಜಿ ಕಲ್ಕೊಂಡಿತ್ತೆ ಒಂತೆ ಅತ್ತು. ರಾತ್ರಿ ಇಡಿಲ ಕಲ್ಕೊಂಡಿತ್ತೆ ಅಪ್ಪೆನ ಪೇರ್ ಎನ್ನೊಂದಿತ್ತು ನಾನು. ಬೊಕ್ಕ ರಾತ್ರಿಡ್ ಲಕ್ಕದೈಕ್ ಕೂಡ ಪೇರ್ ಬೆಚ್ಚ ಮಲ್ತದ ಪಾಡ್ನಿ. ಅಂಚ ರಾತ್ರಿಡ್ ನೆತ್ತ ಕಲ್ಕೊನ ಬೇರೆ ರಡ್ಡರೆ ಹಿಡ್ದು 4 ಗಂಟೆ ಮುಟ ಕಲ್ಕೊಂದಿತ್ತುಂಡು. ಕಾ ಪುಲ್ಯ ಮುಟ ಕಲ್ಕೊಯ್ತುಂಡು. 4 ಗಂಟೆಗೆ ಒಂತೆ ಕಲ್ಕೊನ ಉಂತಾಂಡು. ಬೊಕ್ಕ ಕೂಡ ಕಲ್ಕರೆ ಶುರು ಮಲ್ತುಂಡು. ದಾದನ್ನಗ ನಿದ್ರೆ ಇಜ್ಜಿ, ಎಂಕ್ಲ ನಿದ್ರೆ ಇಜ್ಜಿ, ಮೇರೆಲ್ಲ ನಿದ್ರೆ ಇಜ್ಜಿ. ಎಂಕ್ ದಾದನ್ನಗ ಬೊಕ್ಕ ಎಂಕ್ ಜೋರು ಮಂಡೆ ಶೆಡ್ಪರೆ ಶುರು ಆಂಡ್. ಆಯ್ಡ್ ಬೊಕ್ಕ ಶೀತ ಆತುಂಡು. ಶೀತ ಮಸ್ತ್ ಕೋಲ್ಡ್ ಆತುಂಡು. ರಾತ್ರಿ ವರ ಲಕ್ಕದು ಕೊಡ ಜೆತ್ತೆ. ರಾತ್ರಿ ಜೋರು ಸಿಮ ಇತ್ತುಂಡು. ಅಂಚ ಅದು ಕೋಲ್ಡ್ ಆತುಂಡು. ಎಂತು ಮಂಡೆ ಎಂತ ಫುಲ್ ಶೆಡ್ಪುಂಡು. ಚಾರ್ಲಿಗ್ ಒಂತೆ ಎನ್ನುಂಡು ಅಪ್ಪೆನು. ಚಾರ್ಲಿ, ಚಾರ್ಲಿ, ಓ ಚಾರ್ಲಿ. ಚಾರ್ಲಿಗ್ ಒಂತೆ ಸೆಟ್ ಅವರೆಗ್ ಒಂಜಿ ನಲೈನ್ ದಿನ ಬೋಡಾವು. ಜೋಕುಲ್ ನಟ್ಟು ಪೂರ ಲಾಯ್ಕ್ ಗೊಬ್ಬುವೆ. ತೂವನ ಖುಷಿ ಆಪುಂಡು, ಲಾಯ್ಕ್ ಉಂಡು. ಅವು ಮೇರ್ ಪೋಯಿನಲ್ಪ ಅವ್ಲು ಅಂಗಡಿದಲ್ಪ ಅವು ಐತ ಅಪ್ಪೆ ಬರೊಂದಿತ್ತನ್ಗೆ ಅವ್ಲು ಬ್ರೆಡ್ ಬನ್ನ ಮಾತ ಪಾಡೊಂದಿತ್ತನ್ಗೆ ಮೆರಡ ಬಾರಿಗೆ ಮೇರ್ ಬತ್ತಿ ಬೆಟ್ಟಿಗೆ ಬರ್ಪಿನಿಗೆ ಪಾರೊಂದು ಅಂಚ ಐಟ್ ಮೂಜಿ ಪೊಣ್ಣ ಕಿನ್ನಿ ಇತ್ತನ್ಗೆ ಅಂಚ ಆಣ್ ಕಿನ್ನಿನ್ ಒಂಜಿ ಕನ ಇದ್ದೀರ್ ಮೇರ್ ಅವಲ ಬೇತೆ ಏರ್ಲ ಅರ್ನ ಅಂಗಡಿದಾರ್ ಇರ ಮಾಮಿಯೆರ್ ಬೋರ್ಡ್ ಪಂದಿತ್ತೆರ್ಗೆ ಆಂಡಲ ಮೇರೆ ಕೊರಿಯೆರ್ ಆರ್ ಅಂಚ ಅದು ಕನತಿನಿ ಇಲ್ಲಡ್ ನಾಲ್ ನಾಯಿ ಉಂಡೆಂದು ಏರ್ಲ ಒಂದ್ ಮಲ್ಪೊಡ್ಚಿ ನಾಲತ್ ಪತ್ತ್ ನಾಯಿ ಇತ್ತುಂಡಲ ತಾಂಕುನಾತ್ ಕೆಪಾಸಿಟಿ ಉಂಡು ಎಂಕಲ್ಡ ದೇವ್ರ ದಯೆಟ್ ನಾಯಿಲೆನ್ ಉಪ್ಪು ಪಂಡ ಒಡೆಲ ಪೋಪುಜಿ ಕೆಲವೆರ್ನ ಮೈಂಡ್ ಸೆಟ್ ಎಂಚ ಉಪ್ಪುಂಡು ಪಂಡ ದಾಯೆಗ್ ಮೊಕುಲು ಈತ್ ನಾಯಿ ನಾಲ್ ನಾಯಿ ಒಂಜಿ ನಾಯಿ ಇತ್ತುಂಡ ಯಾವುಜ ರಡ್ಡ್ ನಾಯಿ ಇತ್ತುಂಡ ಯಾವುಜ ಅಂದ್ ಪನ್ಪರ್ ಕೆಲವೆರಿಗೆ ಪನ್ಪಿನಿ ಇತ್ತೆ ಒಂಜಿ ರಡ್ಡ್ ನಾಯಿ ಆತು ನಾಲ್ ನಾಯಿ ಆತು ಪತ್ತ್ ನಾಯಿಲ ತಾಂಕುವ ಆಂಡ ನಿಗಲೆ ದಾಲ ಬಂಗ ಉಂಡ ಎಂಕುಲು ಬೆನ್ಪಿನ ಎಂಕುಲು ತಾಂಕುನು ಎಂಕುಲೆಗ್ ತಾಂಕುನೇಟ್ ಉಪ್ಪುನ ಖುಷಿ ನಿಗಲೆಗ್ ದಾಯೆಗ ನಂಜಿ ಇಂದ್ ಗೊತ್ತಾಪುಜಿ ನನ ಬತ್ತದ್ ಕೆಲವೆರ್ ಇಲ್ಲ ಬಾಕಿಲ್ ಬತ್ತದ್ ಪನ್ಪಿನಕುಲು ದಾಲ ಕಮ್ಮಿ ಇಜ್ಜೆರ್ ಎಂಕಲೆ ಇಲ್ಲ ಬಾಕಿಲ್ ಬತ್ತದ್ ನನೊಂಜಿ ಜನಕುಲು ಮಾತ ಬತ್ತೆರ್ಡ ಪಂಡ್ರೆ ದಾಲ ಕಮ್ಮಿ ಇಜ್ಜಿ ಮೂಜಿ ನಾಯಿ ತಾಂಕುನನೆ ಪನೊಂದಿತ್ತೆರ್ ಓ ಇಲ್ಲಡ್ ಮೂಜಿ ನಾಯಿ ಉಂಡಾ ಪಂದ್ ಅಗಲಿದಾದ ಬಂಗಂದು ಗೊತ್ತುಜ್ಜಪ್ಪ ಎಂಕುಲು ನಾಯಿ ತಾಂಕುನು ಎಂಕುಲು ಬಂಜಿ ಪಾಡುನು ತಾಂಕುನು ಅಗಲಿದಾದ ಬಂಗಂದು ಗೊತ್ತುಜ್ಜಿ ಅವ್ಲು ಎಂಕುಲು ದಾಲ ಒಂತೆಂತ ಸಮ ಪಾಡುವ ಬಂಜಿಗ್ ಅವ್ಲ ಬೊಲಂತರಿ ಏಪಲ ಮಲ್ತ್ ಪಾಡುಜ ಏಪಲ ಜಾಸ್ತಿ ನುಪ್ಪು ಮಾತ ಒರಿಂಡ ನಮ್ಮ ಉರ್ಪೆಲರಿನೇ ಪಾಡುನು ನಾಯಿಲೆಗ್ ದಾದನ್ನಗ ಮೆರ್ನ ಬ್ರೆಡ್ ರಸ್ಕ್ ಮಾತ ಒರಿದುಪ್ಪುಂಡು ಅವ್ಲ ಪಾಡುವ ಎಂಕುಲು ಅಂಚ ಎಂಕುಲು ತಾಂಕುನು ನಿಗಲೆ ದಾದ ಬಂಗ ನಿಕುಲು ನಾಯಿಲೆಗ್ ಒಂಜಿ ದಾಲ ಪನೊಡ್ಚಿ ಮುರೆಡೊಡ್ಚಿ ಉಂದು ಕೇನೊಂಬ್ಯಾನ್ ಯಾನ್ ಡೈರೆಕ್ಟ್ ಆದ್ ಪನ್ಪೆ ಆ ವಿಷಯಡ್ ದಾಯೆ ಪನ್ನಗ ಕೆಲವೊಂಜಿ ಜನಕುಲು ಪಕ್ಷಿಲೆಗ್ ಪ್ರಾಣಿಲೆಗ್ ಮಾತ ಪನ್ಪೆರ್ ಅವು ನಿಜ ಆಪುಂಡು ಮೂಲು ಇಲ್ಲಗ್ ಒಂಜಿ ರಡ್ಡ್ ಮೂಜಿ ಸಲ ಆಂಡ್ ಅಂಚನೆ ಒಂಜಿ ಓಟ್ ಕೇನೊಂದು ಬರ್ಪಿನ ಅಂಜೊವು ಬತ್ತಿನಾತ್ ಸಲಲ ನಾಯಿಲೆಗ್ ಪನ್ಪಿನಿ ಬತ್ತಿನಾತ್ ಸಲ ನಾಯಿಗ್ ಪನೊಂದಿತ್ತುಂಡು ಪೋಯಿ ಸಲಲ ಅಂಚನೆ ಈ ಸಲದ ಒಂಜಿ ಓಟ ಆಂಡದ ಅದಗಲ ಅಂಚನೆ ಬತ್ತುದು ನಾಯಿಗ್ ದಾದನ ಪಂದ್ ಪೋಂಡು ನೆರ್ದ್ ಅವು ನಾಯಿ ಅಂಚಿನೆ ಅಂಚಲ ಅಂದ್ ಅವು ನಾಯಿ ಒಂಜಿ ವಾರಡೆ ಸೈದುಂಡು ಪಿಲಿ ಬಸೋಯಿನಿ ಅವೆನ್ ಅವು ಯಾನ್ ಫಸ್ಟ್ ಟೈಮ್ ಅತ್ತ ರಡ್ಡನೇ ಸಲ ಅಂಚ ಆಯಿನಿ ಸತ್ಯಲ ಅಂಚಿನಗಲೆನ ಬಾಯಿಗ್ ಏನಲ ಪೂರೊಡು ಯಾನ್ ಅಂಚನೆ ಪನ್ಪಿನಿ ಯಾನ್ ದಾಯೆಗ್ ಕುಡೊರನ್ ಇಲ್ಲಡ್ ಪ್ರಾಣಿಲೆಗ್ ಪಕ್ಷಿಲೆಗ್ ಮಾತ ಪನ್ಪೆರಿಂದ್ ಗೊತ್ತಾಪುಜಿ ಎಂಕಲೆಗ್ ಪ್ರಾಣಿ ಪಕ್ಷಿಲೆನ್ ತಾಂಕುನಂಚಿನ ಖುಷಿ ನೆಮ್ಮದಿ ಎಂಕಲೆಗ್ ವೈಟ್ಲ ಇಜ್ಜಿ ದಾಯೆ ಪನ್ನಗ ಮನುಷ್ಯನ್ ತಾಂಕಂಡ ಆಯೆ ಎಲ್ಲೆ ನೆನಪು ದೀಪೆನ ಇಜ್ಜನ ಗೊತ್ತುಜ್ಜಿ ಆಂಡ ನಮ್ಮ ಸಾಂಕಿನಂಚಿನ ಪ್ರಾಣಿ ಪಕ್ಷಿಲು ಅಂಚನೆ ಪಕ್ಷಿಲೆಗಾಂಡಲ ಆತ್ ಜ್ಞಾನ ಶಕ್ತಿ ಕೊರ್ತುಜೆರ್ ನಾಯಿಲೆಗ್ ಪುಚ್ಚೆಲೆಗ್ ಮಾತ ಮಸ್ತ್ ಜ್ಞಾನ ಆಂಡ ನಾಯಿ ಇಲ್ಲಡಿತ್ತಿನ ಒಂಜಿ ಗುರ್ಕರೆನ ಇಲ್ಲನ ಒಂಜಿ ಕಾಪುವರೆ ನಾಯಿಲೆ ಬೋಡಿಗೆ ಅಂಚ ಈ ನಾಯಿಲು ಇಲ್ಲನ್ ಕಾತೊಂದು ಏರ್ಲ ದಾಂತಿನದಾಗ ಐಕುಲೆ ಗುರ್ಕರ್ಲಕ್ಕ ಉಪ್ಪುವ ಅಂಚ ನಾಯಿಲೆಗ್ ದಾಲ ಪನೊಡ್ಚಿ ಯಾನ್ ಆತೆ ಪನ್ಪಿನಿ ಅಂಚ ರಂಜನಿ ಶೆಟ್ಟಿ ಉಲ್ಲೆರ್ ಆರ್ ಇಲ್ಲಡ್ ಏತ್ ನಾಲ್ನೂದು ಐನೂದು ನಾಯಿಲೆನ್ ತಾಂಕುವೆರ್ಗೆ ಆರಪ್ಪಣ ಇಂಚ ಉಪ್ಪೆರ್ ಎಂಕುಲೊಂಜಿ ನಾಲೈನ್ ನಾಯಿ ತಾಂಕಿ ಪೆಟ್ಟಿಗೆ ಪನ್ಪ ಕೆಲವೆರೆಗ್ ನಾಯಿ ಪುಚ್ಚೆ ಪಂಡನೆ ಕಕ್ಕರೆ ಬರ್ಪುಂಡು ಅಂಚಿನಕುಲು ಉಲ್ಲೆರ್ ಕೆಲವೆರ್ ನಾಯಿ ಪುಚ್ಚೆ ಪಂಡ ಆತ್ ಮೋಕೆ ಮಲ್ಪೆರ್ ಇಲ್ಲದ ಉಲಯಿ ಮಾತ ತಾಂಕುವೆರ್ ಅಂಚಿನ ಪೂರ ನಾಯಿಲೆನ್ ಮಾತ ಗೆತೊನ್ಪೆರ್ 50 ಸಾವಿರ 10 ಸಾವಿರ ಸ್ವಲ್ಪ ಸಾವಿರ ಮಾತ ಎಡ್ಡೆಡ್ಡೆ ಬ್ರೀಡ್ ದ ನಾಯಿಲೆನ್ ಪೂರ ತಾಂಕುವೆರ್ ಎಂಕುಲು ಕಾಟು ನಾಯಿನ್ ತಾಂಕುನು ಕಾಟು ನಾಯಿಲೆಗ್ ಇತ್ತಿನಾತ್ ಉಂದು ನಮ್ಮ ಬ್ರೀಡ್ ದೈಕ್ಲೆಗ್ ಉಪ್ಪುಜಿ ಬ್ರೀಡ್ ದ ನಾಯಿಲೆಗ್ ಒಂತೆ ಪೋಡಿಗೆ ಜಾಸ್ತಿ ಆಂಡಲ ನಾಯಿ ಈ ಪ್ರಾಣಿಲೆನ ಪ್ರೇಮಿನಗಲೆ ಮಾತ್ರ ಗೊತ್ತು ಅವು ತಾಂಕುನೇಟ್ ಉಪ್ಪುನ ಖುಷಿ ಐಕ್ಲೆ ಪಾಡ್ನಗ ಬಂಜಿ ಪಾಡ್ನಗ ಐಕ್ಲೆನ್ ಲಾಲನೆ ಪಾಲನೆ ಮಲ್ಪನಗ ಸತ್ಯಲ ಅವು ಐಟ್ ಇತ್ತಿನ ಖುಷಿ ವೈಟ್ಲ ಇಜ್ಜಿಂದ್ ಪನ್ಪೆ ಯಾನ್ ಅಂಚ ಅಂಚ ಎನ್ನ ಆ ನಾಯಿಗ್ ಆಯ್ಕ್ ಚಾರ್ಲಿಂದ್ ಪುದರ್ ದೀನಿ ಅವು ಎಂಕ್ ತೂವನಗ ಚಾರ್ಲಿ ಪಿಕ್ಚರ್ದ ಚಾರ್ಲಿ ನಾಯಿನ್ ತೂಯಿ ಲಕಾಂಡ್ ಅಂಚನೆ ಬೊಕ ಯಾನ್ ಮೇರೆಡ ಪಂಡೆ ಯಾನ್ ಮೊರನೆ ಅವು ನಾಯಿ ಕನ್ಲೆ ಕನ್ಲೆ ಅಂದ್ ಅಂಚ ಮೇರ್ ಕಂದೆರ್ ಯಾನ್ ಮಿನಿ ಬೊರ್ಚಿ ಪಂತನ ಬೊರ್ಚಿಂದೆ ಆತು ಬೊಕ ಇಲ್ಲಡ್ ಮೂಜಿ ನಾಯಿಲು ಉಪ್ಪರೆ ಬಲ್ಲಿ ಇಲ್ಲಡ್ ನಾಲ್ ನಾಯಿ ಆಂಡಲ ಓಕೆ ಅಂದ್ ಅಂಚ ಪನ್ನಗ ಅವು ರಡ್ಡ್ ಒಟ್ಟಿಗೆ ಕನದಿನಿ ಕೂಕುರು ಅವ್ಲೊಂಜಿ ಕಟುದಿನತೆ ಬೊಕ ಮೂಲೊಂಜಿ ಕಟುದಿನತೆ ಅಗಲೆನ್ ಒಟ್ಟಿಗೆ ಕನದಿನಿ ಕೂಕುರ್ಲೆನ್ ಅಂಚಾದ್ ದೇವೆರ್ ನಮಕ್ ಏತ್ ಕೊರ್ತೆರ ಆತೆ ಇಟ್ ನಮ ಖುಷಿ ಆದುಲ್ಲ ಆತೆ ಇಟ್ ನಮ ಪ್ರಾಣಿಲೆ ಪಕ್ಷಿಲೆಗ್ ನಮಕ್ ಏತ್ ಬಂಜಿಂಜಾರುಂಡು ಆತ್ ನಮ ಜಿಂಜವ ಇನಿ ಒಂತೆ ನಮಕ್ ಕಷ್ಟದ ದಿನಕುಲು ಉಪ್ಪುಂಡು ಆಂಡ ಎಲ್ಲೆ ಕಷ್ಟದ ದಿನ ಪರ್ಮನೆಂಟ್ ಅತ್ತ್ ಮಾತೆಕ್ಲೊಂಜಿ ಟೈಮ್ ಕೂಡ್ದು ಬರೊಡಿಗೆ. ಅಂಚ ಮಾತೆಕ್ಲೊಂಜಿ ಪೊರ್ತು ಪನ್ಪಿನ ಎಡ್ಡೆ ದಿನ ಪನ್ಪಿನ ಬರ್ನ ಮುಟ ನಮ ಕಷ್ಟನ್ ಮಾತ ಸಹಿಸೊನೊಡಾಪುಂಡು. ಕೆಲವೆರ್ ಪನ್ಪೆರ್ ನಿಕಲ್ನ ಬಂಗಗ್ ನಿಕುಲು ನಾಯಿ ದಾಯೆ ತಾಂಕುವರ್, ಅವು ದಾಯೆ ತಾಂಕುವರ್, ಉಂದು ದಾಯೆ ತಾಂಕುವರ್ ಇಂದ್. ಬಂಗ ಪ್ರತಿ ಒಂಜಿ ನರಮಾನಿಗ್ ಉಪ್ಪುಂಡು. ಆಂಡ ನಮ ತಿನ್ಪಿನೊಟ್ಟುಗು ನಮ ತಾಂಕುನಂಚಿನ ಪ್ರಾಣಿ ಪಕ್ಷಿಲು ತಿನ್ಪುನೆಡ್ದಾಲ ನಮ ದಾಲ ತರೆವುಜ ಆತೆ. ಹೆಲ್ತ್ ದಾಲ ಸರಿ ಇಜ್ಜಿ ಮಸ್ತ್ ಶೀತ ಆದ್ ಒಂಥರ ಜ್ವರ ಬರೊಂದುಂಡು. ಇತ್ತೆ ಒಂಜಿ ಅರ್ಧ ಮಾತ್ರೆ ವನಸ್ ಆದ್ ಗೆತೊನರೆ ಉಂಡು ಎಂಕ್. ಕಾಂಡೆ ದಾಲ ಲಾಗ್ ಮಲ್ಪರೆ ಪೋತುಜಿ ನಿಕಲ್ನ. ಎಂಕ್ ದಾದನ ಈ ಒಂಜಿ ವಿಷಯ ಪನೊಡಿತ್ತುಂಡು. ಅಂಚನೆ ಯಾನ್ ಇನಿತ ಒಂಜಿ ವಿಡಿಯೋ ನಾನು ಇಡೆಗೆ ಮುಗಿತೊಂದುಲ್ಲೆ. ವಿಡಿಯೋ ತೂದು ಸಪೋರ್ಟ್ ಮಲ್ತಿನ ಮಾತೆರೆಗ್ಲ ಸೊಲ್ಮೆಲು. Thank you for watching. Next video ತಿಕ್ಕುವೆ, ಅದ ಮುಟ್ಟ ಮಾತೆರೆಗ್ಲ take care, bye bye. Please ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆದ್ ಲೈಕ್, ಶೇರ್, ಕಮೆಂಟ್ ಮಲ್ಪುಲೆ. Thank you.